ಹಾಯ್ ನಮಸ್ಕಾರ ಮಾತಾಡಿಗ್ಲ ಇನ್ನು 6th ಡಿಸೆಂಬರ್ ಎನ್ನ ಬರ್ಡೇ ಅಂಚ ಕಾಂಡೆಲ್ಲ ಹಕ್ಕದ ಬೇಗ ಫ್ರೆಶ್ ಆದ ಪೂರೈತೆ ದೇವಸ್ಥಾನಕ್ಕೆ ಹೋಗಿಲ್ಲ. ಫಸ್ಟ್ ನಮ್ಮ ಊಡ್ದ ಪಂಡ ಗ್ರಾಮದ ಗೋಪಾಲಕೃಷ್ಣ ದೇವಸ್ಥಾನ ಹಿಡಿದು ಬೊಕ್ಕ ನಮ್ಮ ಬೆದ್ರದ ಹನುಮಾನ್ ದೇವರನ ದೇವಸ್ಥಾನ ಉಂಟು ಅಡೆ ಹೋಗಿಲ್ಲ. ಎನ್ನ ಸ್ವರ ನನಲ್ಲ ಬೈದಿಜಿ ಗರ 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 ಫುಲ್ಲು ಅಂಚೆ ಇನ್ನು ಸಾಯಿನ ಬರ್ಡೇ ಸೆಲೆಬ್ರೇಷನ್ ಉಂಡು ಬಯ್ಯ ಬೊಕ್ಕ ನಮ್ಮ ನೇಬರ್ನ ಇಲ್ಲಡ ಸತ್ಯನಾರಾಯಣ ಪೂಜೆ ಅಂಚ ಟೆಂಪಲ್ಗೆ ಹೋದ್ ಬರ್ತದ ಬ್ರೇಕ್ಫಾಸ್ಟ್ ಮಲ್ತದ ಸತ್ಯನಾರಾಯಣ ಪೂಜೆ ಪ್ರಸಾದಕ್ಕೆ ತೊಂದರೆ ಪೋಡು ಹಿಡಿದು ಬೊಕ್ಕ ನಮ್ಮ ಶಕ್ಕುನ ಕಸಿನ್ ಏನ ಬಂತೀನಿ ಹೇರ್ ಸ್ಟೈಲ್ ಬೊಕ್ಕ ಮೇಕಪ್ ಬರ್ತೀರ ಅಂಚ ಅಂಚ ನಾನು ನೈಟ್ ಬಿಸಿ ಬಯ್ಯದ ಪೂರ ಆಲ್ಮೋಸ್ಟ್ ರೆಡಿ ಆತುಂಡ ಆಂಡಲ್ಲ ಬೇಲೆ ಹಾಕೊಂಡೆ ಅದು ಆಂಡಲ್ಲ ಬರ್ಕೊಂಡು ಬೇಲೆ ನೇರ್ತುಲೆ ದೈವಡ ಇಂದೇನ ಪಡಿವಲ್ಸ ಅಂಕಲ ಏನ ಪನ್ಪೇನಿ ಹನುಮನ್ ಟೆಂಪಲ್ಗೆ ಹೋದಿತ್ತೆ ಮೂಲ ಬರೀಟೆ ಪಡಿವಳ್ಸ್ ಉಂಡ ತೈಕ್ ಬತ್ತ ಇಲ್ಲಡ ಬ್ರೇಕ್ಫಾಸ್ಟ್ ಉಂಟು ಆ್ಯಕ್ಚುಲಿ ನೀರು ದೋಸೆ ಪುರ ಹೌದಾ ಚಟ್ನಿ ಕೊರ್ಪು ಜರ್ಮೂಲ್ ಆಯ್ತು ಉಳ್ಳಾಯ್ಡ್ ಫೀಲಿಂಗ್ಸ್ ಉಂಡೆ ಪುರ ಪೂದಾಂಡ್ ಏನಂಡಪ್ಪು ದೇವಸ್ಥಾನ ಪುರ ಪೂದಾಂಡ್ ಸಾಮಿಪುರ ಎಂಕಲ್ ಟೆಂಪಲ್ ಪುರ ಆದು ಒಂಚೂರು ಬ್ರೇಕ್ಫಾಸ್ಟ್ ಮಲ್ತದು ಇತ್ತೆ ಪೂಗೆ ತೊಂಡ್ರಂಡು ಅಂಚೆನೆ ಬೊಕ್ಕ ಒಂಜಿ ಕಿನ್ನೆ ಐಟಮ್ಗೆ ತೊಂಡ್ರಂಡು ತೂಡು ಏನೊಂಜಿ ಇಂದುಗೆ ತೊಂಡೆ ಇನ್ನು ನಮ್ಮ ಜೇನ್ಸ್ ಉಪ್ಪಳ ಬರ್ಪುಣು ಹೆಂಗೆ ಮಸ್ತ್ ಇಷ್ಟ ಇಂದು ಅವಲ್ಲ ಮುಲ್ಪ ಏನೋ ಪಡಿವಳ್ಸ ಹೋಟೆಲ್ ಹಿಡ್ದು ರಡ್ಗೆ ತೊಂಡ ಬೊಕ್ಕೊಂಜಿಂದು ಏನ ಕಟ್ಮಂಡುಗೆ ನೇಪಾಳದ ಏನಂತೀನಿ ಕ್ಯಾಪಿಟಲ್ ಕಟ್ಮಂಡು ಅಂತ ಹೆಂಗೆ ಗೊತ್ತು ಜಂಪ್ರನ ಒಂದು ಸರಿ ಮತ್ತೊಂದುಲ್ಲ ನೆಜ್ಜಿನ ಒಂದು ಇಂದುಲ್ಲ ಶೋಕ್ ಹಾಕೊಂಡು ಸ್ವೀಟ್ ಅಂಚ ಪ್ರಸಾದ ಎಲ್ಲ ಉಂಡು ಪೋಯ್ ಏನ ತುಪ್ಪ ತೋಜಲೆ ತುಪ್ಪಲೆ 350 ಐಕ್ ಎಂಕಲ್ ಎಂಕಲ್ ಬಂದಿಲ್ಲ ನಾನು ಸಾಯಿನ ಬರ್ಡೇ ಪಾರ್ಟಿಗೆ ರೆಡಿ ಆಗೊಂದಿಲ್ಲ ಇನ್ನು ನನ್ನ ಡ್ರೆಸ್ ಪಾರ್ದು ಭಯ ಮುಟ್ಟ ಕುಲ್ಲೋಡು ಅವು ಪಂಡ ಆಯ್ತಾ ಉಲ್ಲ ಇಲ್ಲ ದೀತೆರ ಹೆಂಗೆ ಬೊಡ್ಚಿತ್ತುಂಡವು ಬಟ್ ನಾನು ಅದೇ ಪುಲಕ್ಕಿಜ್ಜಿ ಅಂಚ ಪಾಡ್ದು ಕುಲ್ಲೋದು ಇಂದು ನಮ್ಮ ಶಕ್ಕುನ ಬಾಬಿ ಅಂಚ ಆರ್ ಎಡ್ಡೆ ಮಲ್ಪೇರ ಅರ್ನ ಪೇಜ್ ಏನಪ್ಪುನು ಆಶರವಿ ಮೇಕಪ್ ಬೈ ಆಶರವಿ ಎಡ್ಡೆ ಮಲ್ಪೇರ ಏನಾರ ಪೇಜ್ ತೂತೆ ನಮ್ಮ ಮಿನಿ ಹೆಲ್ಪ್ ಅದ್ರಲ್ಲೇರ ಮಣ್ಣು ಅಲ್ಲಿಗೆ ಬೋರ್ ಆತ ಅಲ್ಲಿ ಪಾಪ ಏರ್ಲ ಜೋಕುಲ್ ಬೈಜರಲ್ಲ ಅಂಚ ಅಲ್ಲಿ ಮುಲ್ಕುಲ್ದಲ್ಲ ನಾನು ರೆಡಿ ಆದೆಂಚ ತೋಜುನು ಒಂದು ಐ ಮೀನ್ ರೆಡಿ ಆದೆಂಚ ಆತ ನಾನು ತೋಜವೆ ಡ್ರೆಸ್ ಮಾತ ಪೂರ ರೆಗ್ಲಿಸ್ಟಂಡ್ ಬೊಕ್ಕ ತೋಡು ಅಮ್ಮ ಹೆಲ್ಪ್ ಮಲ್ಪರ ಡ್ರೆಸ್ಸಾ ಇಂಚ ರೆಡಿ ಆತೆ ಸಾಯಿನ ಬರ್ಡೇಗೆ ಲೇಟ್ ಆಂಡ್ ಹೋಂದಿಲ್ಲ ಶೋಕ್ ಆತ ನಂಗೆ ಇಷ್ಟ ಮಸ್ತ್ 6 ಮಂದಿನ ಮೇಕಪ್ ಬೊಕ್ಕ ಹೇರ್ ಅಂಕಲ್ ನಮ್ಮ ವೆನ್ಯೂ ತಡೆ ಪಿದಡಿಯ ಎಂಗ್ಲ ಪಿರೋಡು ಫುಲ್ ಪಾಕ್ ಹೋಲ್ಲರ್ ಮಣ್ಣೆ ಮಿತ್ವಡ್ಲೆ ಎಂಗ್ಲ ಬರ್ಡೇ ಬಾಯ್ನ ಹೋಲ್ಲಿರ ಲೇಟ್ ಆಂಡ್ ಮಸ್ತ್ ಲೇಟ್ ಆತಜಿ ಓಕೆ 6:10 ಐನಿ ಟೈಮ್ ಉಡುಪು ಅಂದ ಎನ್ನುವ ಎನ್ನ ಎಂಕಿ ಫಸ್ಟ್ ಟೈಮ್ ಹಿಂಗೆ ಮಸ್ತ್ ಎನ್ನ ಹೇರ್ ಬೊಕ್ಕ ಮೇಕಪ್ ಇಷ್ಟ ಏನು ಮಂದಿನ ಮಸ್ತ್ ಇಟ್ಟಿರ್ಲಿರಾರು ಅಂಚ ಪೋಯ್ ಅಲ್ಪ ಏನ ಸೆಟ್ಟಿಂಗ್ ಆತಂಡು ನಿಂಗೆ ಫೋಟೋಲ ತೂತುಜ ಆಯ್ತಾ ನನ್ನ ಪೋದು ಲೈವ್ ಏತು ಓಡು ಶೋಕಪ್ಪುಂಟು ತುಕ ಅಂಕಲ್ ನಮ್ಮ ವೆನ್ಯೂ ರೀಚ್ ಆಯ ಏನ ಡ್ರೆಸ್ ಚೇಂಜ್ ಆಡತ್ತೆ
ಮೆರವಣಿಗೆ ಎಂಟ್ರಿ ಕೊಡ್ಲಿಕ್ಕೆ ಒಂದು ಜೋಗುಲ್ಲ ಅಂತಿಲ್ಲ ಅಲ್ಪ ಲೈಟ್ ಅಂತಿಲ್ಲ ಸೂಪರ್ ಸೂಪರ್ ಜಿ ದಿಸ್ ಒನ್ ಇಸ್ ರಾಂಗ್ ಕರೆಕ್ಟ್ ಉಂಡು ರಾಂಗ್ ರಾಂಗ್ ಒಂಜಿ ವಾಚ್ ಅಂಡ್ ರೆಡ್ ಅಂಡ್ ಮೂಜ್ ಅಂಡ್ 3 ವಾಚಸ್ 3 ಹಿಡಿದೆಲ್ಲ ಮಿತ್ ಬೋತಾರ ಎರಡುಂಡು 3 ಮುಲ್ಪ ಯು ಹ್ಯಾವ್ 3 ರೈಟ್ ಓಕೆ ಫೈನ್ ರಾಂಗ್ ಕರೆಕ್ಟ್ ಉಂಡು ರಾಂಗ್ ಇಂಜಿನ ಹಾಂ ರಾಂಗ್ ರಾಂಗ್ ವಾಚ್ ಬಾಬಾ ಒಂಜಿ ವಾಚ್ ಕರೆಕ್ಟ್ ಉಂಡು ರಾಂಗ್ ಕರೆಕ್ಟ್ ಉಂಡು 2 ರಾಂಗ್ 3 4 and the 5th one ಐನ್ ವಾಚ್ ಉಂಡು ಕರೆಕ್ಟ್ ಉಂಡು ರೆಡ್ ವಾಚ್ ಕರೆಕ್ಟ್ ಉಂಡು ರಾಂಗ್ ಕರೆಕ್ಟ್ ಉಂಡು ರೆಡ್ ವಾಚ್ ಕರೆಕ್ಟ್ ಉಂಡು ರೆಡ್ ವಾಚ್ ಆ ಕಡೆ ಇಜ್ಜದ ಆ ಕಡೆ ವಾಚ್ ಇಜ್ಜದ ಉಂಡು ಇರ್ನೇ ನಾವು ಹಾಂ ಮಲೇಜ್ ಓಕೆ ಒಂಜಿ ವಾಚ್ ರೆಡ್ ವಾಚ್ ಕರೆಕ್ಟ್ ಉಂಟು ಟೈಮ್ ಪೀರಿಯಡ್ ಉಂಡಾತೆ ರೆಡ್ ವಾಚ್ ಸೊ ಅಡ್ವರ್ಟೈಸ್ಮೆಂಟ್ ಪತ್ತೊಂದು ಬೈದ ಯಾನ್ ಆಡಿಯೋ ಪ್ಲೇ ಮಲ್ಪುವೆ ಅವು ಅಡ್ವರ್ಟೈಸ್ಮೆಂಟ್ ಓವು ಪಂಡತ್ನಿಕಲ್ ಐಡೆಂಟಿಫೈ ಮಲ್ಪೊಡು ಆ್ಯಂಡ್ ಇಫ್ ಯು ನೋ ದ ಆನ್ಸರ್ ದಯಮಲ್ತದ ಬಾಯಿಡು ಪನೊಡ್ಚಿ ಏರ್ಲ ಪನೊಡ್ಚಿ ಜಸ್ಟ್ ರೈಸ್ ಯೋರ್ ಹ್ಯಾಂಡ್ ಯಾನಿಕಲ್ ನಡಿಗೆ ಬರ್ಪಾಯಿ ಸೊ ಏರ್ ಫಸ್ಟ್ ಕೈ ಓಕೆ ಒಂಜಿ ಬ್ರೇಕ್ ಕೊರ್ನಾಗ ಏನು ಉಂತವೆ ದಿಶಾ ರೆಡಿ ಟೈಗರ್ ರೆಡ್ಡಿ ಬತ್ತನ್ ಕಾಡ್ದ ಓಕೆ ಟೈಗರ್ ಒಂಜಿ ಬುದ್ಧರ ಆರಾಮ ಮಾಡ್ಕೊಂಡೋಗ್ಲಿ ಅಂದದ ಓಕೆ ಇದಕ್ಕೆ 21 ವರ್ಷನಾ ಓಕೆ ಬಾಬಾ ಸೊ ಈ ರೀತಿ ಮ್ಯಾಕ್ಸಿಮಮ್ ನಂಬರ್ ಪನೋಡು ರೆಡ್ ಮಿತ್ತು ಪೋಡು ಪನ್ಪರದ ಬ್ರೇಕ್ ರೆಜ್ಜಿ ರೆಡಿ ಓಕೆ ಟೈಗರ್ ಲಯನ್ ಫಾಕ್ಸ್ ಎಲಿಫೆಂಟ್ ಚೀತಾ ಜಾಕಲ್ ಓಕೆ ಆಜಿ ಬುದರ್ ಬಂಡೇರ್ ಪೊರ್ಲಡ್ ಬಂಡೇರ್ ಕ್ಲಾಪ್ ಮಲ್ಪ್ಲೆ ಎಸ್ ಆಫ್ ಕೋರ್ಸ್ ಹಿ ಡಿಸರ್ವ್ಸ್ ಅ ಕ್ಲಾಪ್ ಕಂಗ್ರ್ಯಾಚುಲೇಷನ್ಸ್ ಆಜಿ ಬುದರ್ ಬಂಡೇರ್ ಬಾಬಾ ಥ್ಯಾಂಕ್ ಯು ಸೋ ಮಚ್ ಇಲ್ಲಿತ ಬಂಡೇರದ ಅರ್ರ ಮೋನ್ ಹಿಡಿತಿನ ಬಂಡೇರದ ಓಕೆ ಯು ರೆಡಿ ನೋ ಬಾಯ್ ಸೊ ಆಜಿನ ಬಿಟ್ ಮಲ್ಬೋಡು ಜಾಸ್ತಿ ಮಾಡೋಣ ಬೋಲೆ ದೇ ಪಂಡಾಗ್ಲು ಹುಷಾರಿಲ್ಲ ಇರೋದು ರೆಡಿ ಓಕೆ ಎಸ್ ಟೈಗರ್ ಲಯನ್ ಚೀತಾ ಮಂಕಿ ಎಲಿಫೆಂಟ್ ಫಾಕ್ಸ್ ಲೆಪರ್ಡ್ ಏತ್ ಬಂಡೇರ್
ಏತ್ ಬಂಡೇರು ಹಲೋ ಆಜಿ ದೇರ್ ಇಸ್ ಅ ಟೈ ಇಫ್ ದೇರ್ ಇಸ್ ಅ ಟೈ ಫಸ್ಟ್ ಬಂತ ನಗ್ಲಿಕ್ಕೆ ಪ್ರೈಸ್ ಬೋಪನ್ ಇಫ್ ದೇರ್ ಇಸ್ ಅ ಟೈ ಮಕ್ಕಳು ಬೀಟ್ ಮಲ್ಬಾರ್ದು ತುಕ ಬಾಬಾ ಆಜಿ ಬಂತಾರೆ ರೆಡಿ ಇಲ್ಲದವಲ್ಲ ಪನ್ಪರತಾ ಅಂಚಿ ಬರ ತೂಂಡ ಎರಡು ಅಂದಾಜ್ ಹಾಕೊಂಡು ತುಲೆ ಓಂಡ ಪ್ರಾಣಿ ಕಾಡು ಪ್ರಾಣಿಗಳು ಪೂರ ಆಗಲಿ ತೂತು ಪಡ್ಲೆ ಅದು ನೆನಪಾಬು ಪೂರ ತುಲೆ ಎಸ್ ಶಿ ಇಸ್ ರೆಡಿ ಎಸ್ Tiger, lion, cheetah, black cheetah, rhinoceros, hippopotamus, giraffe, monkey, wolf, fox. ಬ್ಯೂಟಿಫುಲ್ 10 ಬುಧರ್ ಬಂಡೇರ 10 ಬುಧರ್ ಬಂಡೇರ ಸೂಪರ್ ಪನ್ ಬರತ್ತೆ ಬಲೆ ಓಕೆ ಫೈನ್ ರೆಡಿ ಅದ ಏನು ಬುಧರ್ Daksh. ರೆಡಿ ಎಸ್ ಪನ್ ಬರತ್ತಾ ಓಕೆ Tiger, lion, cheetah, bear, elephant, fox, cheetah, ಓಕೆ 7 7 ಏನು ಕನ್ಸಿಡರ್ ಮಾಡಬೇಕು ಥ್ಯಾಂಕ್ ಯು ಸೋ ಮಚ್ ಬಾಬಾ 7 ಲವ್ಲಿ ನನ್ನ 4 ಜನ ಒಳ್ಳೆಯರು ಹೈಯೆಸ್ಟ್ ಬಂದನ್ 10 ಅದ ಬೀಡ್ ಮಲ್ಪುರದ ನೆನಪಾಂಡೈತೆ ಈ ಕಡೆ ಹಿಂಗೆ ಗುಂಜಿಲ ಗೊತ್ತು ಚಿನ್ಪಣ ಹೋಗ್ತಾರಲ್ಪ ಪನ್ಪರ ಓಕೆ lion, tiger, leopard, elephant, rabbit, monkey, giraffe, ಓಕೆ ಏನು ಸ್ಟಾಪ್ ಮಲ್ಪ ಏತ್ ಬಂಡೇರ 7 ಸೂಪರ್ ಏನನ್ನು ತಗೊಂಡ ಹೂವು ಕಾಡು ಪ್ರಾಣಿ ಎಲ್ಲ ಗೊತ್ತಾ ಬಿಶ್ ಅಂಚಿತು ಕೂಡ ಅಂಚಿ ಓಕೆ ಬಾಬಾ ರೆಡಿಯಾ ಪನ್ಪರ ಎಸ್ lion, tiger, cheetah, giraffe, monkey, rabbit, jackal, fox, dinosaur, ಓಕೆ ವರ್ಮ ಬುಧರ್ ಬ್ಯೂಟಿಫುಲ್ ವರ್ಮ ನಂಬರ್ನೇ ಟೈಪ್ ಮಲ್ಪ್ಲೆ ಟೈಪ್ ಯುವರ್ ಓನ್ ನಂಬರ್ 9743 ವಾಟ್ ಎವರ್ 10 ಡಿಜಿಟ್ ಪುನಃ ನಿಖಲ ನಂಬರ್ನೇ ಟೈಪ್ ಮಲ್ಪ್ಲೆ ಏರ್ ಮತ್ತೆ ಪಾರ್ಟಿಸಿಪೇಟ್ ಮಲ್ಪೋರು ಮಾತೆಲ್ಲ ಟ್ರೈ ಮಲ್ಪೋಲಿ ಮಲ್ತಾರಾ ಡನ್ ಓಕೆ ತಾ ಎಸ್ ನನ್ನ ನೆಕ್ಸ್ಟ್ ಸ್ಟೆಪ್ ದಾದ ಪಂಡ ಎಂದ ಒಂಜಿ ಪ್ರಾಪ್ ಉಂಡು ಒಂಜಿ ಪ್ರಾಪರ್ಟಿ ಉಂಡು ಒಂಜಿ ಬಾಕ್ಸ್ ಉಂಡು ಆ ಬಾಕ್ಸ್ ಕೆಲವು ಚೀಟಿ ಉಂಡು ಆ ಚೀಟಿಡ್ ಕೆಲವು ನಂಬರ್ ಉಂಡು ಏನು ಒಂಜೊಂಜೆ ಚೀಟಿಂದ ಎತ್ತೊಂದು ಪೋಪೆ ಐ ಕಾಲ್ ದಿಸ್ ಗೇಮ್ ಆಸ್ ಮೊಬೈಲ್ ಕುರುಡು ಕುದುರೆಗೆ ಹುರಿದ ಹುರಿಗಡಲೆ ಕುರುಡು ಕುದುರೆ ಫಸ್ಟ್ ದನೆ ತದ್ದಡು ಮೇಡಮ್ ಮೇಡಮ್ ಗ್ರೇಟ್ ಟ್ರೈ ಕಂಗ್ರ್ಯಾಚುಲೇಷನ್ಸ್ ಸೊ ಎಡ್ಡೆ ಬಂಡರ್ ಬ್ಯೂಟಿಫುಲ್ ಆದ ಬಂಡರ್ ಬಟ್ ಕಂಪ್ಯಾರಿಟಿವ್ಲಿ ದ ಟಫೆಸ್ಟ್ ಒನ್ ವಾಸ್ ದ ಕನ್ನಡ ಸೊ ಮೇಡಮ್ ಯಾನ್ ಇದೇ ಪ್ರೈಸ್ ಕೊರ್ಪೆ ಅರೆ ಕೊಂಚ ಮಾತಿರಲ್ಲ ಒಂಜಿ ಮಲ್ಲ ತಾಟಿ ಕೊರ್ತಾನ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಅರೆ ಕೊಂಚ ಕೊರಡೇನು ಓ ಸೂಪರ್ ಓಕೆ ಯಾನ್ ಒಂಜಿ ಪ್ರೈಸ್ ಒಯ್ದು ಖಂಡಿತ ಕೊರ್ಪೇರಿ ಅರೆ ಕೊಂಚ ಕ್ಲಾಪ್ ಕೊರಲ್ಲ ಜನ ಮಾತಿರಲ್ಲ ಒಂಜಿ ಕ್ಲಾಪ್ ಮಲ್ಗ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಎಸ್ ಕೊರಡುಂದಂಡ ದ ಕನ್ನಡ ವಾಸ್ ದ ಟಫೆಸ್ಟ್ ಒನ್ ಇದು ಕನ್ನಡ ಅವೇ ಸ್ಪೀಡ್ ಬಂಡಾರ ನಾನು ಪ್ರೈಸ್ ಕೊಡ್ಪೆ ಮೇಡಮ್ ಎಸ್ ಅದಾ ಎಸ್ ಅರೆ ಖುಷಿ So ladies and gentlemen, the prize goes to Lina Almeida. Happy birthday to you. Happy birthday to you. Happy birthday, happy birthday. Happy birthday to you. Happy birthday to you. Happy birthday to you. Happy birthday, happy birthday. Put your hands together, guys. Happy birthday to you. Happy birthday to you. Happy birthday, and the start from tonight. Happy birthday to you. Happy birthday to you. Happy birthday, happy birthday, happy birthday to you. Happy birthday to you. Happy birthday to you. Happy birthday, happy birthday.
carefully. Yaranjiki, congratulations. ಯಾನು ಅವಿನಾಂಡಲ ಪ್ರೈಸ್ ಕುಡಿಯನ ಇಲ್ಲ ಬೋನಕ್ಕೆ ಮುಚ್ಚಿ ಕ್ಲಾಸ್ ಮಲ್ಪಗ ನಮ್ಮ ಮಾತೆಲ್ಲ ಆಫ್ಟರ್ ಪಾರ್ಟಿ ಸೀನ್ಸ್. ಸಾಯಿನ ಬರ್ಡೇ ಸೆಲೆಬ್ರೇಷನ್ ಪೂರ ಆಂಡ್ ಎಂಗಲ್ನ ಸುಂಟಿನಂಜಿ ಫಸ್ಟ್ ದಕ್ಕದು ಎಂಗಲ್ ಪೋಪಿನ್ ಪಿರೋಡ್ ಅನ್ನು ಸಿಂಗರ್ ಉಳ್ಳೇರು ಎಂಗಲ ಸಾಯಿ ಅಂಗಿಲ ಸಾತೆ ಬರ್ಡೇ ಅದು ಸೆಕೆ ಅದು ಮೆನಿತುಲ್ಲೆ ಬೊಕ್ಕ ಪಿರೋಡ್ ಫುಲ್ ಲಗೇಜ್ ಉಂಡು ಫಸ್ಟ್ ದಕ್ಕಲ್ ಪೂರ ಪೋತೇರು ಮಿಥುನು ಅಮ್ಮ ಮಾಮ ಪೂರ ಮಸ್ತ್ ಜನ ಉಳ್ಳೇರು ಅಕ್ಲು ಪೋತೇರು ಎಂಕ್ಲು ಇತ್ತೆ ಪೋಂದಿಲ್ಲ ಸಾಕಾಂಡು ಖುಷಿ ಆಂಡ್ ಮಾತ್ರ ಅತದನು ಮಸ್ತ್ ಖುಷಿ ಆಯ್ತು ಎಂಗ ಪೂರ ರೆಗ್ಲ ತಿಕ್ಕದವರ ಖುಷಿ ಆಂಡ್ ಇಡೀ ಫಂಕ್ಷನ್ ಸಿಕ್ಕಿತ್ತು ಫಸ್ಟ್ ಫಂಕ್ಷನ್ ಈ ವರ್ಷದ ಅದ ಅಂಚ